ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ವಾರ್ತೆದ ವಿವರ. ಉಳ್ಳಾಲ ನಗರಸಭೆದ 2023-24 ಸಾಲದ ಬಜೆಟ್ ಅಂಗಾರೆ ದುಂಬುದಿದ್ದಿದ್ದು ಬಜೆಟ್ ವಿರೋಧ ಮಲ್ತಿನ ಜೆಡಿಎಸ್ ಸದಸ್ಯರು ಕೆಬಿಕ್ ಪೂದಿದು ಆಡಳಿತದ ಕಾಂಗ್ರೆಸ್ ಪಕ್ಷಗೂ ಕೋಂಗಿ ಮಲ್ತಿದರು. ಉಳ್ಳಾಲ ನಗರಸಭೆದ 2023-24 ಸಾಲದ ಬಜೆಟ್ ಅಂಗಾರೆ ದುಂಬುದಿದ್ದಿದ್ದು ಬಜೆಟ್ ವಿರೋಧ ಮಲ್ತಿನ ಜೆಡಿಎಸ್ ಸದಸ್ಯರು ಕೆಬಿಕ್ ಪೂದಿದು ಆಡಳಿತದ ಕಾಂಗ್ರೆಸ್ಗೂ ಕೋಂಗಿ ಮಲ್ತಿದರು. ರಾಜ್ಯ ಬಜೆಟ್ ಪಗ ಎದುರು ಪಕ್ಷದ ನಾಯಕಿ ಸಿದ್ದರಾಮಯ್ಯರು ಸದನಗೂ ಕಿವಿಕ್ ಪೂದಿ ಒಂದು ಪೋದು ಬಿಜೆಪಿ ಸರ್ಕಾರಗೂ ಕೋಂಗಿ ಮಲ್ತದಿತ್ತರು. ಕಾಂಗ್ರೆಸ್ ಅಸ್ತ್ರನು ಇತ್ತ ಮುಲ್ಪ ಜೆಡಿಎಸ್ ಉಳ್ಳಾಲ ನಗರಸಭೆ ಸದಸ್ಯರು ಗಳಸದು ಆಡಳಿತ ಮಲ್ಪನ ಕಾಂಗ್ರೆಸ್ಗೂ ಕೋಂಗಿ ಮಲ್ತರು. ಜೆಡಿಎಸ್ ದ ದಿನಕರ ಉಳ್ಳಾಲ್, ಅಬ್ದುಲ್ ಬಶೀರ್, ಖಲೀಲ್, ಜಬ್ಬಾರ್, ಮಸ್ತಾಕ್ ಪಟ್ಲ ಕಿವಿಕ್ ಪೂದಿದ್ ಬಜೆಟ್ಗೂ ಬಾರಿ ವಿರೋಧ ತೋಜಾದರು. ಬಿಜೆಪಿ ನಾಮನಿರ್ದೇಶಿತ ಸದಸ್ಯರು ಬಾಬು ಬಂಗೇರ ಪಾತಿರ್ದು ಕಾಂಗ್ರೆಸ್ ಬಜೆಟ್ಗೂ ಬೆರಿಸಾಯ ತೆರಿಪಾಂಡ ಜೆಡಿಎಸ್ ತಕ್ಕಲು ವಿರೋಧ ತೋಜಾಂದುಳ್ಳರು. ಎಂಕುಲು ಬಜೆಟ್ ವಿಚಾರಡು ಅಂಚಿಲತ್ತು ಇಂಚಿಲತ್ತು ಪಂಡಿ ಕೂಡ್ಲೆ ಸಭೆತ ವೇದಿಕೆಡಿತ್ತಿನ ನಗರಸಭೆ ಒತ್ತುಗುರ್ಕಾರ್ಯರ್ ಆಯುಬ್ ಮಂಚಿಲ ಮೇಜಿಗೆ ಬೊಟ್ಟುದು ಬೆರಿಸಾಯ ತೆರಿಪಾದಿರು. ಈ ಬಗೆಟ್ ವಿರೋಧ ತೋಜೈನ ಜೆಡಿಎಸ್ ಹಿರಿಯ ಸದಸ್ಯೆ ದಿನಕರ್ ಉಳ್ಳಾಲ್ ಎದುರು ಪಕ್ಷ ಬಿಜೆಪಿ ಬೊಕ್ಕ ಆಡಳಿತ ಪಕ್ಷ ಕಾಂಗ್ರೆಸ್ ಹೊಂದಾಣಿಕೆ ರಾಜಕೀಯ ಮಲ್ತೊಂದಿತ್ತದು ನಿಕ್ಕುಲು ರಡ್ಡು ಕಡಿಟ್ಲ ಒಂಜೇ ಪಾವಲಿದ ರಡ್ಡು ಮೋನೆಲೊಂದು ದೂರ್ದೇರು. ಪಿರ ಆಡಳಿತ ಬೊಕ್ಕ ಎದುರು ಪಕ್ಷದ ನಡುಟು ಬೊಬ್ಬೆ ಆದು ಸಭೆತ ಗುರ್ಕಾರ್ಮೆ ವಹಿಸಿದಿನ ನಗರಸಭೆ ಗುರ್ಕಾರ್ದಿ ಚಿತ್ರಕಲಾ ಬೊಬ್ಬೆ ಗಲಾಟೆದ ನಡುಟೆ ರಾಷ್ಟ್ರಗೀತೆ ಪಂಡದು ಸಭೆನು ಅರ್ಧಗೆ ಮುಂತಾಯಿರು. ಎಸ್ಡಿಪಿಐ ಸದಸ್ಯರು ಅಸ್ಗರ್ ಅಲಿ ನಗರಸಭೆತ ಮ್ಯಾನೇಜರ್ಡ ಅಜೆಂಡೋಡು ಸಭೆ ಇಡೀ ಆತಜಿಂದು ದಾಖಲು ಮಲ್ಪರೆ ಸೂಚನೆ ಕೊಡ್ತಿರು. ಅಪಗ ನಡುಕು ಪೊಗ್ಗಿನ ಕಾಂಗ್ರೆಸ್ ಸದಸ್ಯರು ಭಾರತಿ ಬೊಕ್ಕ ವೀಣಾ ಶಾಂತಿ ಡಿಸೋಜಾ ಅಸ್ಗರ್ ಮಿತ್ತು ಪೊಲೀಸ್ ದೂರು ಕೊರಿಯರೆ ಮ್ಯಾನೇಜರ್ಗೂ ಕೇಳೊಂದು ಇಂದೇಡ್ದು ಅಸ್ಗರ್ ಏವ್ರಡು ಕಾಂಗ್ರೆಸ್ ಸದಸ್ಯರ ಮಿತ್ತು ಗಲಾಟೆ ಮಲ್ತದು ಪಾತೆರಗು ಪಾತೆರ ಜೋರಾಯಿನ ಸಂಗತಿ ನಡೆತದಂಡು. ಕುಡ್ಲದ ಬಿಜೆಡು ಬೈಕುಂಜಿ ಜವಣನ ಪತ್ತು ತತ್ತದು ಮರಕ್ಕೆ ಎಡ್ತದು ಜವಣೆ ಜೀವ ಕಳೆವನ್ನ ಬೇಜಾರದ ಸಂಗತಿ ಅಂಗಾರೆ ನಡೆತದು. ಕುಡ್ಲಡು ಖಾಸಗಿ ಕಾಲೇಜು 3ನೇ ವರ್ಷದ ಬಿವಿಎಂ ಕಲ್ತೊಂದಪ್ಪನ 20 ವರ್ಷದ ಕವನ್ ಆಳ್ವ ತೀರ್ನ ಜವಣೆ ಆದಿತ್ಯರು. ಕುಡ್ಲದ ಬಿಜೆಡ್ ಬೈಕ್ ಒಂಜಿ ಜವಣನ ಪತ್ತು ತತ್ತದು ಮರಕ್ಕೆ ಎಡ್ತದು ಜವಣೆ ಜೀವ ಕಳೆವನ್ನ ಬೇಜಾರದ ಸಂಗತಿ ಅಂಗಾರೆ ನಡೆತದು. ಕುಡ್ಲಡು ಖಾಸಗಿ ಕಾಲೇಜು 3ನೇ ವರ್ಷದ ಬಿಬಿಎಂ ಕಲ್ತೊಂದಪ್ಪನ 20 ವರ್ಷದ ಕವನ್ ಆಳ್ವ ತೀರ್ನ ಜವಣೆ ಆದುಲ್ಲೆ. ಮಧ್ಯಾಹ್ನ ಬೈಕಡು ಬಿಜಯ್ ಇಂಗ್ರೇಜಿ ದೈಟೆ ಪೋವೊಂದು ಪುನಗ ರಿಕ್ಷಾ ಒಂಜಿ ನಡು ಮಾರ್ಗುಡೆ ಯೂ ಟರ್ನ್ ತಿರ್ಗನಗ ಬೈಕ್ದ ಪತ್ತು ತತ್ತದು ಮರಕ್ಕೆ ಇಡ್ತಿದರು. ತರೆಕ್ ಹೆಲ್ಮೆಟ್ ಪಾಡಂದಿ ನಡೆದಾವ್ರ ತರೆಕ್ ಜೋರ್ದ ಪೆಟ್ಟಾದು ಜವಣೆ ಕವನ್ ಜಾಗಡೆ ತೀರ್ದೇರು. ಕದ್ರಾ ಸಂಚಾರಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ದುಂಬರಿದಂಡು. ಎರಡು 2022ನೇ ಸಾಲದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಸಂದದಿನ ಒಡಿಪೋ ಅಂಬಲಪಾಡಿದ ರಾಜ್ಕುಮಾರ್ ಬೆಹರಿನ್ ಮೆರೆಗ್ ರಾಜಾಭಿನಂದನದ ಲೇಸು ಐತಾರ ಒಡಿಪುದ ಪುರಭವನೋಡು ನಡೆತಂಡು. ಒಡಿಪು ಅಂಬಲಪಾಡಿದ ರಾಜ್ಕುಮಾರ್ ಬೆಹರಿನ್ ದೇಶುಡು ಕನ್ನಡ ಭಾಷೆ ಕಲೆ ಸಂಸ್ಕೃತಿ ಬಗೆಟ್ ಸಾತ್ಸಾದ 2022ನೇ ಸಾಲದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದರು. ಆಲೆಕೊಡರಿಗೆ ರಾಜಾಭಿನಂದನೆ ಲೇಸ್ ಐತಾರ ರಾಜಾಭಿನಂದನ ಸಮಿತಿ ಒಡಿಪುದ ನಿಲೆಟ್ ಒಡಿಪುದ ಪುರಭವನೋಡು ನಡೆತಂಡ. ಬಿರುವಿರೆ ಸಮಾಜದವರಿ ಗೆಲ್ಮೆದ ಉದ್ಯಮಿಯಾದ ಒಡಿಪು ಅಂಬಲಪಾಡಿಡ್ದು ದೂರದ ಬೆಹರಿನ್ಗು ಪೋದು ಕನ್ನಡಾಭಿಮಾನದಿ ಒಂದು ಪುಟ್ಟೂರ್ಲ ಪಾಕ ಸಂಘ ಸಂಸ್ಥೆಲನ ಅಭಿವೃದ್ಧಿಗೆ ಕೊಡುಗೆ ಕೊರೊಂದು ಬೈದರು. ರಾಜ್ಕುಮಾರ್ ಬೆಹರಿನ್ ರಾಜ್ಯದ ಇಂಧನ ಕನ್ನಡ ಬೊಕ ಸಂಸ್ಕೃತ ಮಂತ್ರಿ ವಿ ಸುನಿಲ್ ಕುಮಾರ್ ರಾಜಾಭಿನಂದನೆ ಲೇಸು ಉದಿಪನ ಮಲ್ತದ ಎಡ್ಡೆಪ್ಪು ಬೈಕಿಯರು. ದೂರದ ಬ್ಯಾರಿನಲ್ಲಿ
ಯಾವುದೋ ಸರ್ಕಾರ ಯಾವುದೋ ಜನ ಅಲ್ಲಿರುವಂತ ಬಂಧುಗಳನ್ನ ಒಟ್ಟಾಕಿ ಕನ್ನಡ ತುಳು ಸಂಸ್ಕೃತಿ ಅನ್ನುವಂತ ಆಲೋಚನೆಗಳು ಬರುವಂತದ್ದು ಬಹಳ ವಿಶೇಷವಾದಂತ ಸಂಗತಿ. ಆ ಕಾರ್ಯವನ್ನ ಅತ್ಯಂತ ಯಶಸ್ವಿಯಾಗಿ ರಾಜ್ಕುಮಾರ್ ಅವರು ಮಾಡಿದ್ದಾರೆ. ಹೊರದೇಶದಲ್ಲಿ ಈ ರೀತಿಯಾದಂತಹ ಕನ್ನಡದ ಚಟುವಟಿಕೆಗಳನ್ನ ಭಾಷೆಯ ಚಟುವಟಿಕೆಗಳನ್ನ ಮಾಡಿದ್ದಕ್ಕೆ ಸರ್ಕಾರ ಇವತ್ತು ಅವರಿಗೆ ಗುರುತಿಸಿ ಪ್ರಶಸ್ತಿಯನ್ನ ಕೊಟ್ಟಿದೆ. ಸಮಾಜ ಇವತ್ತು ಅದನ್ನೇ ನಿರೀಕ್ಷೆ ಮಾಡುವಂಥದ್ದು. ನಾವು ನಮ್ಮ ಸ್ವಂತ ಕೆಲಸ ಕಾರ್ಯಗಳನ್ನ ಕಡಿಮೆ ಮಾಡಿ ಸಮಾಜಕ್ಕೋಸ್ಕರ ಬದುಕಬೇಕು ಅನ್ನುವಂಥದ್ದು ನಮ್ಮ ಹಿರಿಯರಿಗೆ ಕೊಟ್ಟಂತ ಆಶಯಗಳು. ಬಹುಶಃ ಅದಕ್ಕೆ ಅನುಗುಣವಾಗಿ ಅತ್ಯಂತ ಯಶಸ್ವಿಯಾಗಿ ರಾಜ್ಕುಮಾರ್ ಅವರು ಕೆಲಸ ಕಾರ್ಯಗಳನ್ನ ಅಲ್ಲಿ ಮಾಡಿದ್ದಾರೆ ಅಂತ ನಾನು ಭಾವಿಸ್ತೇನೆ. ಧರ್ಮಸ್ಥಳ ಕನ್ಯಾಡಿ ಶ್ರೀರಾಮಕ್ಷೇತ್ರ ಮಹಾಸಂಸ್ಥಾನದ ಶ್ರೀ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ರಾಜ ಕೌಶಿಕ ಬ್ರಹ್ಮರ್ಷಿಯಾಗಿ ವಿಶ್ವಾಮಿತ್ರನಾಗಿ ಬಿಟ್ಟಂತೆ ಎಲ್ಲವನ್ನೂ ಮಾಡತಕ್ಕಂತ ಶಕ್ತಿ ನಿಮ್ಮಲ್ಲಿದೆ. ಯಥೋ ಪಿಂಡಾಂಡ ತಥೋ ಬ್ರಹ್ಮಾಂಡ. ಈ ಶರೀರ ಎಂಬ ಲೋಕದಲ್ಲಿ 72,000 ನಾಡಿಗಳಿದೆ. ಇದರೊಳಗೆ ಎಲ್ಲ ದೇವತೆಗಳು ಸೇರ್ಕೊಂಡಿದ್ದಾರೆ. ಆದರೆ ನೀವು ಕುಬ್ಜರಾಗಿದ್ದೀರಿ. ಸ್ವಾಮಿ ನಮಗೇನು ಗೊತ್ತಿಲ್ಲ, ಏನು ಗೊತ್ತಿಲ್ಲ, ಸಂಸ್ಕೃತ ಗೊತ್ತಿಲ್ಲ, ವೇದ ಗೊತ್ತಿಲ್ಲ, ಉಪನಿಷತ್ತು ಗೊತ್ತಿಲ್ಲ. ಭಗವಂತನ ಕಾಣಲಿಕ್ಕೆ ಸಂಸ್ಕೃತ ವೇದ ಉಪನಿಷತ್ತುಗಳು ಬೇಡ್ರಿ, ನಮಗೆ ಏನೂ ಗೊತ್ತಿಲ್ಲ ಎಂಬ ಆ ಮುಗ್ಧಾವಸ್ಥೆಗೆ ಬರಬೇಕು, ಬಾಲಾವಸ್ಥೆಗೆ ಬರಬೇಕು. ಅದೇ ಭಗವಂತನ ಸನ್ನಿಧಾನಕ್ಕೆ ಹೋಗತಕ್ಕಂಥ ಥ್ರೆಶೋಲ್ಡ್ ಎಂಬುದನ್ನು ಜ್ಞಾನಿಗಳು ಹೇಳಿದ್ದಾರೆ. ರಾಜ್ಕುಮಾರ್ ಬೆಹರಿನ್ ಪಾತಿರ್ದು ತಾನು ನಡೆದು ಬತ್ತಿನ ಸಾದಿಬೊಕ್ಕ ಸಾಧನೆಗೂ ಉಮೇದು ತಿಕ್ಕಿನೇನು ಮೆಚ್ಚಿ ಸಭೆಟ್ಟು ದುಂಬುತ್ತಿದ್ದು ಮಾತರಿಗ್ಲ ಸೊಲ್ಮೆ ಸಂದಾಯರು. ಇಲ್ಲೇ ಪ್ರಾಯ್ಡ್ಯಾನು ಅರಬ ರಾಷ್ಟ್ರ ಪೋಯ ಇನ್ನಿಗೆ 40 ವರ್ಷ ಅಲ್ಪಾಯನು ಕೆಲಸ ಮಲ್ತಂದು ಬೈದ ಅಲ್ಪ ಒಳ್ಳೆಯನು. ಈ ಕೆಲಸದ ಮಧ್ಯಡು ಹೆಂಗೆ ತಿಗಿನ ಅಂತ ಸಮಯ ಯಾನು ಅಲ್ಪಲ್ಲ ಈ ಕನ್ನಡ ಸಂಘದ ಸೇವೆನ ಮಲ್ಪೇರೆ ಶುರು ಮಲ್ತೆ ಐಕೆ ಎನ್ನ ಬಾರಿಂದ ಎನ್ನ ಮಾತ ಹಿರಿಯರ ಮುಲ್ಪ ಉಲ್ಲೇರಿಗೆ ಎಲ್ಲ ಬೈದರು ಅಗಲಿ ಅನ್ನು ಅಲ್ಪ ಬುಳೆಪೇನ ಅಗಲು ಅಗಲಿ ಅನ್ನು ಸುರೂಕೆ ಅನ್ನು ಅಗಲಿಗೆ ಎನ್ನ ಹೃತ್ಪೂರ್ವಕ ಕೃತಜ್ಞತೆ ಸಲ್ಲಿಸವೆ. ಎಂಕ ಬೈದಿನ ಈ ಸನ್ಮಾನ ಈ ಪ್ರಶಸ್ತಿ ಎಂಕತ್ ಬೈದಿನ ಎನ್ನನ್ನು ಬುಳೆಪದಿನಗಲ್ಲಿ ಅಗಲೇ ತೆಗೆದಿನ ಸನ್ಮಾನ ಒಂದು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನ ರಾಜ್ಕುಮಾರಿಗೆ ಬಿನ್ನೇರ್ನ ಒಟ್ಟು ಸೇರಿಗಿಡ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಶಾಸಕರ ರಘುಪತಿ ಭಟ್ ಗುರ್ಕಾರ್ಮೆ ವಹಿಸುತ್ತಿದ್ದರು. ಒಡಿಪು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೀನು ಮಾರಾಟ ಫೆಡರೇಷನ್ ಗುರ್ಕಾರ್ಯರು ಯಶಪಾಲ್ ಇ ಸುವರ್ಣ, ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರು ಮಟ್ಟಾರ ರತ್ನಾಕರ ಹೆಗ್ಡೆ, ಬಿರುವೆರೆ ಮಹಾಮಂಡಲದ ಗುರ್ಕಾರ್ಯರು ಡಾಕ್ಟರ್ ರಾಜಶೇಖರ ಕೋಟ್ಯಾನ್, ಅಂಬಲಪಾಡಿ ಶ್ರೀ ಜನಾರ್ದನ ಮಹಾಕಾಳಿ ದೇವಸ್ಥಾನದ ಧರ್ಮದರ್ಶಿ ವಿಜಯ ಬಳ್ಳಾಲ್, ನಮ್ಮ ಕುಡ್ಲ ಚಾನಲ್ ನಿರ್ದೇಶಕರು ಲೀಲಾಕ್ಷ ಬೇಕರ್ಕೆರ, ಒಡಿಪು ನ್ಯೂ ಸಿಟಿ ಆಸ್ಪತ್ರೆದ ಆಡಳಿತ ನಿರ್ದೇಶಕರು ಡಾಕ್ಟರ್ ರಮೇಶ್ ನಾಯಕ್, ತುಳು ಸಿನಿಮಾ ಬೊಕ್ಕ ನಾಟಕ ನಿರ್ದೇಶಕೆ ನಟೆ ಡಾಕ್ಟರ್ ದೇವದಾಸ ಕಾಪಿಕಾಡ್ ಪಾಲ್ಗೊಂಡರು. ಒಡಿಪು ಜಿಲ್ಲೆ ಕಾರ್ಲ ತಾಲೂಕದ ಮುಣ್ಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಫೆಬ್ರವರಿ 13 ಕೊಡಿಯೇರ್ದು ಸೋಮವಾರ ಮುಟ್ಟ ವರ್ಷದ ಮಲ್ಲ ಉಚ್ಚಯ ನಡೆತಂಡು. ಆಜಿನ ದಿನ ಬ್ರಹ್ಮರಥೋತ್ಸವ ಅಟ್ಟಣೆ ಆದಿತ್ತಂಡು. ಒಡಿಪು ಜಿಲ್ಲೆ ಕಾರ್ಲ ತಾಲೂಕದ ಮುಣ್ಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಫೆಬ್ರವರಿ 13 ಕೊಡಿಯೇರ್ದು ಸೋಮವಾರ ಮುಟ್ಟ ವರ್ಷದ ಮಲ್ಲ ಉಚ್ಚಯ ನಡೆತಂಡು. ಆಜನೇ ದಿನ ಬ್ರಹ್ಮರಥೋತ್ಸವ ಅಟ್ಟಣೆ ಆದಿತ್ತಂಡು. ಕಾಂಡೆ ದೇವೇರ್ನ ಬಲಿದರ್ಶನ ಬಲಿಮಾ ಪೂಜೆ ಆದ ಮಧ್ಯಾಹ್ನ ದೇವೇರ ತೇರು ಏರ್ ನಡೆದ ಬೊಕ್ಕ ಊರ ಪರವೂರ ಭಕ್ತರಿಗೆ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡು. ರಾತ್ರಿ ತೇರಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಗೂ ಪೂತ ಪೂಜೆದ ಸೇವೆ ನಡಪಾದ ಬ್ರಹ್ಮತೀರ್ಥ ಉಚ್ಚಯ ನಡೆತಂಡು. ಊರ ಪರವೂರ ಭಕ್ತರು ಸೇರ್ದು ತೇರು ಒಯ್ತಿರು. ಬ್ರಹ್ಮರಥೋತ್ಸವ ನಡೆತಿ ಬೊಕ್ಕ ಭೂತಬಲಿ ಅಟ್ಟಣೆ ಆದಿತ್ತಂಡು. ಮುಂಡ್ಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ರವೀಂದ್ರ ಹೆಚ್ ಶೆಟ್ಟಿ ಬೊಕ್ಕ ಸದಸ್ಯರು, ಕಾರ್ಯತುವನ್ನ ಅಧಿಕಾರಿ ಬೊಕ್ಕ ಒತ್ತು ತಹಶೀಲ್ದಾರ್ ಚಂದ್ರಹಾಸ ಬಂಗೇರ, ಪವಿತ್ರ ಪಾಣಿ ರಾಮ ಮಣ್ಮಣ್ಣಾಯ, ಪ್ರಧಾನ ಪೂಜೆ ಮಲ್ಪನ ರಾಮದಾಸ್ ಆಚಾರ್ಯ ಇನ್ನ ಮುಂಡ್ಕೂರು ಬೊಕ್ಕ ಮುಳ್ಳಡ್ಕ ಗ್ರಾಮದ ಕುಳು ಪಾಲ್ಗೊಂಡಿರು. ವಿಜಯ ಕರ್ನಾಟಕ ದಿನಪತ್ರಿಕೆ ದಾನಿಲಿಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಸುತ್ತದ ವಿಜಯ ಕರ್ನಾಟಕ ಹೀರೋಸ್ 2023 ಮೊದಲು ಪುನಃ ಸಾಧಕೇರಿನ ಪುರಸ್ಕಾರದ ಗುರ್ತು ಮೋರ ಬಿಡುಗಡೆ ಕಾರ್ಯಕ್ರಮ ಅಂಗಾರೆ ಕುಡ್ಲಡ ನಡೆತಂಡು.
ವಿಜಯ ಕರ್ನಾಟಕ ದಿನಪತ್ರಿಕೆದ ನಿಲೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಸುತ್ತುದ ವಿಜಯ ಕರ್ನಾಟಕ ಹೀರೋಸ್ 2023 ಮದೆಟುಪ್ಪುನ ಸಾಧಕೀರ್ನ ಪುರಸ್ಕಾರದ ಗುರ್ತಮೋರ ಬಿಡುಗಡೆ ಕಾರ್ಯಕ್ರಮ ಅಂಗರೆ ಕುಡ್ಲಡ್ ನಡೆತಂಡು. ಪದ್ಮಶ್ರೀ ಪ್ರಶಸ್ತಿ ಪಡೆತಿನ ಅಕ್ಷರ ಸಂತ ಹರಿಕಳ ಹಾಜಬ್ಬ ಗುರ್ತಮೋರ ಬಿಡುಗಡೆ ಮಲ್ತೆರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಎಸ್ಪಿ ಡಾ ವಿಕ್ರಮ್ ಅಮಟೆ ವಿಜಯ ಕರ್ನಾಟಕ ಹೀರೋಸ್ ಬ್ರೋಷರ್ ಬಿಡುಗಡೆ ಮಲ್ತೆರು. ರೋಹನ್ ಕಾರ್ಪೊರೇಷನ್ ದ ಯಜಮಾನರು ರೋಹನ್ ಮೊಂತೆರೋ, ಹಾಂಗ್ಯೋ ಐಸ್ ಕ್ರೀಮ್ ಪ್ರೈವೇಟ್ ಲಿಮಿಟೆಡ್ ದ ಒತ್ತು ಗುರ್ಕಾರ್ದಿ ದೀಪಾ ಪೈ, ಕರ್ನಾಟಕ ಬ್ಯಾಂಕ್ ದ ಜನರಲ್ ಮ್ಯಾನೇಜರ್ ವಿನಯ್ ಭಟ್ ಪಿಜೆ, ಎಂಆರ್ಪಿಎಲ್ ಜನರಲ್ ಮ್ಯಾನೇಜರ್ ಡಾ ರುಡಾಲ್ಫ್ ನೊರೋನಾ, ವಿಜಯ ಕರ್ನಾಟಕ ಸ್ಥಾನೀಯ ಸಂಪಾದಕರು ಬಿ ರವೀಂದ್ರ ಶೆಟ್ಟಿ, ರೆಸ್ಪಾನ್ಸ್ ವಿಭಾಗದ ಎಜಿಎಂ ರಾಮಕೃಷ್ಣ ಡಿ ಪಾಲ್ಗೊಂಡಿರು. ಪದ್ರಾಡ ವಿಭಾಗಲಿಡು ಸಾಧಕರಿಗೆ ಪ್ರಶಸ್ತಿ ಕೊರೊಂದಿತದು ವಿಜಯ ಕರ್ನಾಟಕ ಹೋಮ್ ಗಾರ್ಡ್, ವಿಜಯ ಕರ್ನಾಟಕ ಕ್ಲೀನ್ ಸಿಟಿ ವಾರಿಯರ್, ವಿಜಯ ಕರ್ನಾಟಕ ಟೀಚರ್, ವಿಜಯ ಕರ್ನಾಟಕ ಪರಿಸರ ಸ್ನೇಹಿ, ವಿಜಯ ಕರ್ನಾಟಕ ಆರೋಗ್ಯ ವಾರಿಯರ್ಸ್, ವಿಜಯ ಕರ್ನಾಟಕ ಜೀವರಕ್ಷಕ, ವಿಜಯ ಕರ್ನಾಟಕ ಡಾಕ್ಟರ್, ವಿಜಯ ಕರ್ನಾಟಕ ಟ್ರಾಫಿಕ್ ಪೊಲೀಸ್, ವಿಜಯ ಕರ್ನಾಟಕ ಆಟೋ ಸಾರಥಿ, ವಿಜಯ ಕರ್ನಾಟಕ ಬಸ್ ಸಾರಥಿ, ವಿಜಯ ಕರ್ನಾಟಕ ಪ್ರಾಣಿ ಪ್ರಿಯ, ವಿಜಯ ಕರ್ನಾಟಕ ಅನಾಥ ರಕ್ಷಕ ಇಂಚ ಮದೆಟುಪ್ಪುನ ಸಾಧಕರೇನು ಗುರ್ತ ಮಲ್ತದು ಪ್ರಶಸ್ತಿ ಕೊರೊಂದುಲ್ಲೆರು. ಇನ್ನೂ ಸ್ವಲ್ಪ ದೊಡ್ಡದಾಗುವ ಅವರು PUCಗೆ ಬರ್ತಾರೆ. ಆಗ ಕೆಲವರ ಸಹವಾಸವಾಗ್ತದೆ. ಈ ಸಂದರ್ಭದಲ್ಲಿ ಅವರಿಗೆ ಡ್ರಗ್ಸ್ ಬಗ್ಗೆ ಜಾಗೃತಿ ಮೂಡಿಸತಕ್ಕಂತಹ ಡ್ರಗ್ಸ್ ಮುಕ್ತ ಕರ್ನಾಟಕ ಅನ್ನುವ ಒಂದು ಅಭಿಯಾನ ಇಡೀ ರಾಜ್ಯದಾದ್ಯಂತ ವಿದ್ಯಾರ್ಥಿಗಳಲ್ಲಿ ಡ್ರಗ್ಸಿನ ಬಗ್ಗೆ ಜಾಗೃತಿ ಮೂಡುವಂತಹ ಒಂದು ಕಾರ್ಯಕ್ರಮ. ಇದು ಅಂತಾರಾಷ್ಟ್ರೀಯ ಮಾನ್ಯತೆ ಪಡೆದಂತಹ ಕಾರ್ಯಕ್ರಮ. ನಾವು ನಿರಂತರವಾಗಿ ಇಡೀ ರಾಜ್ಯದಲ್ಲಿ ಹಮ್ಮಿಕೊಡ್ತಾ ಬರ್ತಾ ಇದ್ದೇವೆ. ಇದರಿಂದ ಒಂದು ಸಮಾಜಕ್ಕೆ ಒಂದು ಒಳ್ಳೆಯ ಸಂದೇಶ ಹೋಗಲಿ, ಅವರಿಗೆ ಏನು ಪ್ರೋತ್ಸಾಹವನ್ನು ಕೊಡ್ತಾ ಇದ್ದಾರೆ ಐಡೆಂಟಿಫೈ ಮಾಡಿಬಿಟ್ಟು, ಅದರಿಂದ ಮುಂದೆ ಇನ್ನೂ ಹೆಚ್ಚಿನ ಜನ ಆ ಥರ ಒಂದು ಒಳ್ಳೆಯ ಕೆಲಸಕ್ಕೆ ಆದಿಯಾಗಿಬಿಟ್ಟು ಅವರಿಗೆ ಉತ್ತೇಜನ ಸಿಗಲಿ. ಮತ್ತು ವಿಜಯ ಕರ್ನಾಟಕ ಇದೇ ರೀತಿ ಇನ್ನೂ ಮುಂದೆ ಇಂಥ ಹಲವಾರು ಕಾರ್ಯಕ್ರಮಗಳನ್ನು ಮಾಡಲಿಕ್ಕೆ ದೇವರು ಆಶೀರ್ವಾದ ಕೊಡಲಿ. ಹಾಗೆ ನಮ್ಮ ಸ್ಪಾನ್ಸರ್ಸ್ ಇದ್ದಾರೆ, ತುಂಬ ಒಳ್ಳೆಯ ಕಾರ್ಯಕ್ರಮಕ್ಕೆ ನೀವು ಸ್ಪಾನ್ಸರ್ ಮಾಡ್ತಾ ಇದ್ದೀರಿ ಅಂತೇಳಿ ನನಗೆ ಆ್ಯಕ್ಚುಲಿ ಭಾಳ ಖುಷಿ ಆಗ್ತಾ ಇದೆ. ಬೆಳ್ತಂಗಡಿ ತಾಲೂಕುದ ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗೂ 1400 ಹೆಚ್ಚ ವರ್ಷಲಿನ ಇತಿಹಾಸ ಇತ್ತದು. 4 ರಾಜ್ಯ ಗುತ್ತು, 14 ಮಾಗಣೆ ಗುತ್ತುಲು ಬೊಕ್ಕ 32 ಗ್ರಾಮೋಲಿಗೂ ಸಂಬಂಧಪಟ್ಟಿನ ಸೀಮೆ ದೇವಸ್ಥಾನ ಆದುಂಡು. ದೇವಸ್ಥಾನನು ಇಡೀ ಮಗರ್ತದು ಪೊಸತ ಮಲ್ತ ಕಟ್ಟದು ಫೆಬ್ರವರಿ 19 ಅಷ್ಟಬಂಧ ಬ್ರಹ್ಮಕಲಶದ ಕಾರ್ಯಲು ನಡೆತಂದುಂಡು. ಬೆಳ್ತಂಗಡಿ ತಾಲೂಕು ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗೂ 1400 ಹೆಚ್ಚ ವರ್ಷಲಿನ ಇತಿಹಾಸ ಇದ್ದದು. 4 ರಾಜ್ಯ ಗುತ್ತು, 14 ಮಾಗಣೆ ಗುತ್ತುಲು ಬೊಕ್ಕ 32 ಗ್ರಾಮಗಳಿಗೆ ಸಂಬಂಧಪಟ್ಟಿನ ಸೀಮೆ ದೇವಸ್ಥಾನ ಆದುಂಡು. ದೇವಸ್ಥಾನನು ಇಡೀ ಮಗತದು ಪೊಸತ್ ಮಲ್ತು ಕಟ್ಟದು ಫೆಬ್ರವರಿ 19 ವೇದಮೂರ್ತಿ ನಡುವಂತಾಡಿ ಶ್ರೀಪಾದ ಪಾಂಗಣ್ಣಾಯರ್ನ ದುಂಬಾಳ್ತೆಡು ಅಷ್ಟಬಂಧ ಬ್ರಹ್ಮಕಲಶದ ಕಾರ್ಯಲು ನಡೆತನುಂಡು. ಅಂಗಾರೆಕಾಂಡೆ ಗಣಪತಿ ಹೋಮ, ಶಾಂತಿ ಹೋಮ, ಪೂರ್ಣ ನವಗ್ರಹ ಶಾಂತಿ, ಅಂಕುರ ಪೂಜೆ, ಮಾಪೂಜೆ ನಡಪಾಯರು. ಬಯ್ಯಗು ನಿಚ್ಚಲ ಧಾರ್ಮಿಕ ಸಭೆ ನಡೆತೊಂದಿತದು. ಅಂಗಾರದ ಧಾರ್ಮಿಕ ಸಭೆಟ್ಟು ಬ್ರಹ್ಮಕಲಶ ಸಮಿತಿದ ಕಾರ್ಯಗುರ್ಕರರು ಜಯಂತ ಕೋಟ್ಯಾನೆ ಎತ್ಕೊಂಡೆರು. ಬೆದ್ರಾ ಶ್ರೀ ಕ್ಷೇತ್ರ ಕರಿಂಜೆದ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ದೇವಸ್ಥಾನ ಪ್ರಾಚೀನವಾದಿತ್ತಿನಂಚತನ ವೈಭವನು ಸಾರೊಂದುಂಡು. ಮಹಾಲಿಂಗೇಶ್ವರ ದೇವರೇ ಏಪಯಾನ ಗರ್ಭಗುಂಡದೊಳೈಪೋದು ಕೊಲ್ಲುದು ಭಕ್ತರನ್ನು ಅನುಗ್ರಹ ಮಲ್ತೊಂದುಳ್ಳಿರಂದು ಕಾತೊಂದುಪ್ಪುನಂಚತನ ಸಮಯ ಸಂದರ್ಭಡು ನಂಗೆ ಒಂಜಾತೆ ಪ್ರಾಚೀನ ಪರಂಪರೆದ ಮೆರುಗು ತುಯರು ತಿಕ್ಕಣೆಂಗ ಏನು ಬನ್ನಗ ದೇವಸ್ಥಾನದ ಅಂಗಣದ ಸುತ್ತ ಇತ್ತಿನಂಚತನ ಚಪ್ಪರ ಏನು ಓಲು ಪೋಣಂದಾಂಡಲ ಈ ಚಪ್ಪರನಂತೆ ಗಮನಿಸವನಿಯನು ದಯಕೆಂಡ ಆ ತಾರೆದ ಮಡಲು ಕಂಗೆ ಒಂದೇನು ಒಟ್ಟು ಜೋಡಿಸಾದೊಂಜಿ ಚಪ್ಪರ ಪಂಡ ಐತ ಅಡಿಟ ತಿಕ್ಕುನಂಚಿತ್ತಿನ ತಂಪು ಐತ ಅಡಿಟ ಉಪ್ಪುನಾಗ ನಮ ಕಾಪುನಂಚಿತ್ತಿನ ಒಂಜಿ ವಿಶೇಷವಾದಿತ್ತಿನಂಚಿತ್ತಿನ ಅನುಭವ ಓಲ್ಲ ನಂಗೆ ತಿಕ್ಕೇರೆ ಸಾಧ್ಯ ಇಜ್ಜಿ. ಶಾಸಕಿಯರು ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ಹರೀಶ್ ಪುಂಜಾಪಾತಿರ್ದು ಬ್ರಹ್ಮಕಲಶದ ಕಾರ್ಯಗೂ ಪುಣೆಯೊಂದುಪ್ಪುನ ಮಾತಿರೆಗಳ ಮೆಚ್ಚುಗೆ ತೆರಿಪಾದು ಎಡ್ಡೆಪ್ಪು ಬಯಕಿಯರು. ವೇಣೂರದ ಭಕ್ತರನ್ನ ಸೇರಿದ ಮಾತೆಲ್ಲ ಸೇರಿದ ನಿರ್ಮಾಣ ಮಲ್ಪನ ಚಂದ ಕೆಲಸನೇ ಈ ದೇವಸ್ಥಾನದ ಮಲ್ಪನ ಮೂಲಕ ಇನಿ ಓಲು ತುಂಡಲ ವೇಣೂರದ ಬ್ರಹ್ಮಕಲಶೋತ್ಸವ ವೇಣೂರದ ಬ್ರಹ್ಮಕಲಶೋತ್ಸವ ವೇಣೂರದ ಬ್ರಹ್ಮಕಲಶೋತ್ಸವ ಅಂತ ಪನ್ಪನ ಚಂದ ಪುಗರ್ತದ ಪಾತ್ರ ಇನಿ ನಮ್ಮೂರದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವೇಣೂರದ ಬ್ರಹ್ಮಕಲಶೋತ್ಸವಕ್ಕೆ ಸಂದದಿನ ಅಂತ ಪನ್ಪನ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ಚಣಿಲಾ ತಿಮ್ಮಪ್ಪ ಶೆಟ್ಟಿ, ದುಂಬುದ ವಿಧಾನ ಪರಿಷತ್ ಸದಸ್ಯರು
ಗಣೇಶ್ ಕಾರ್ಣಿಕ್, ಶ್ರೀ ನಿಯಲ ಬೊಕ್ಕಸ ಬಳೆಂಜ ಚಂದಪ್ಪ ಪೂಜಾರಿ, ಸಭಾ ಕಾರ್ಯಕ್ರಮ ಸಂಚಾಲಕರು ಸುಂದರ್ ಹೆಗ್ಡೆ, ಸತೀಶ್ ನೆಲ್ಲಿಗುಡ್ಡೆ, ಸುಧೀರ್ ಭಂಡಾರಿ ಪಾಲ್ದಿತ್ತುಂಡಿರು. ಕೆಲ್ಲತ್ತ ಮಾರ್ನಾಡದ ಕಲ್ಲ ಶಿಲ್ಪಿ ಶಂಭು ಕಲ್ಕುಡೆರ್ನ ಮಗೆ ಬೀರು ಕಲ್ಕುಡೆ ತುಳುನಾಡ ಕಾರ್ಣಿಕದ ದೈವ ಅದು ಮೆಗ್ದಿ ಕಲ್ಲುಟ್ಟಿನ ಒಟ್ಟುಗೂ ಆರಾಧನೆ ಪಡೆಯೊಂದು ಬೈದೆ. ಉಡುಪಿ ಜಿಲ್ಲೆ ಕಟಪಾಡಿದ ಶ್ರೀ ವಿಶ್ವನಾಥ ಕ್ಷೇತ್ರದ ಪಾತಿರ್ನ ಕಲ್ಕುಡೆಯಿಂದ ಪುದರ್ಪಡೆಯಿನ ಕಲ್ಕುಡಗು ಪರಿವಾರ ದೈವಲಿನ ಒಟ್ಟುಗೂ ಕ್ಷೇತ್ರಡು ಕೋಲ ಕುರಿಯರು. ಕರ್ಲುಟ್ಟಿ ಕಲ್ಕುಡೆರು ತುಳುನಾಡದ ಮಾಮಲ್ಲ ಕಾರ್ಣಿಕದ ಶಕ್ತಿಲಾದ ಆರಾಧನೆ ಪಡೆಯೊಂದು ಬೈದ್ಯರು. ಕೆಲ್ಲತ್ತ ಮಾರ್ನಾಡ ಕಲ್ಲ ಶಿಲ್ಪಿ ಶಂಭು ಕಲ್ಕುಡೆರ್ನ ಮಗೆ ಬೀರು ಕಲ್ಕುಡೆಲ ಮೂರ್ತಿ ಕೆತ್ತುನ ಬಿರ್ಸೆ ಕಲ್ಲ ಶಿಲ್ಪಿಯಾದಿತ್ತದು ಕಾರ್ಲ ಬುಕ್ಕ ಬೇಣೂರದ ಗೋಮಟೇಶ್ವರ ಮೂರ್ತಿನ ಕೆತ್ತಿನ ಎಂದು ಕರ್ಲುಟ್ಟಿ ಕಲ್ಕುಡೆರ್ನ ಸಂಧಿಪಾರ್ದನುಡು ತೆರೆದು ಬರ್ಪುಂಡು. ತನ್ನ ಒಂಜಿ ಕೈ ಬೊಕ್ಕ ಒಂಜಿ ಕಾರನ ಕಡ್ಪಾಯಿನ ಕಾರ್ಲದ ಬೈರವರಸೆರಡ ಪಗೆಚಾತ್ಸಾಯರೆ ಕಾಯುಡು ಸಾಧ್ಯ ಇಜ್ಜಿಂದಾನಗ ಮೆಗ್ದಿ ಕಾಳಮ್ಮನ ಒಟ್ಟುಗು ವೇಣುರುಡು ಕಾಯ ಬುಡ್ದು ಮಾಯಗು ಸೇರ್ದು ಕಲ್ಲುಟ್ಟಿ ಕಲ್ಕುಡೆ ದೈವಲಾದು ಕಾರ್ಲದ ಬೈರವರಸನ ಅರಂತಲನು ಸುಡುಸೂಕುರಿ ಮಲ್ತದು ತುಳುನಾಡುಡೋರ್ಮಿಡು ನಿಲೆ ಊರೊಂದು ಬೈದಿನ ಸತ್ಯಲಾದುಲ್ಲೆರು ಕಲ್ಲುಟ್ಟಿ ಕಲ್ಕುಡೆರು. ಉಡುಪಿ ಜಿಲ್ಲೆ ಕಟಪಾಡಿದ ಶ್ರೀ ವಿಶ್ವನಾಥ ಕ್ಷೇತ್ರದ ಪಾತಿರುನ ಕಲ್ಕುಡೆಂದೇ ಪುದರ್ಪಡೆಯಿನ ಕಲ್ಕುಡಗು ಪರಿವಾರ ದೈವಲಿನ ಒಟ್ಟುಗೂ ಕ್ಷೇತ್ರಡು ಕೋಲ ಕೊರಿಯರು. ಊರ ಪರವೂರ ಭಕ್ತರು ಬೊಕ್ಕ ಕಟಪಾಡಿ ವಿಶ್ವನಾಥ ಕ್ಷೇತ್ರದ ಆಡಳಿತ ಪದಾಧಿಕಾರಿಗಳು ಸದಸ್ಯರು ಕೋಲ ತೂದು ದೈವಲಿನ ಇಮ್ಮು ನಟ್ಟೊಂದು ಬೂಳ್ಯ ಪ್ರಸಾದ ದೆತ್ತೊಂಡೆರು.
ಮಣಿಪಾಲದ ಶಿವಪಾಡಿ ದೇವಸ್ಥಾನದ ಅಭಿವೃದ್ಧಿ ಟ್ರಸ್ಟ್ ಬೊಕ್ಕ ಅತಿರುದ್ರ ಮಹಾಯಾಗ ಸಮಿತಿದ ಒಟ್ಟು ಸೇರಿಗೆಡು ಫೆಬ್ರವರಿ 22 ಮಾರ್ಚ್ 5 ಮುಟ್ಟ ಜಿಲ್ಲೆಡು ಸುರುತ ಸರ್ತಿ ಅತಿರುದ್ರ ಮಹಾಯಾಗ ಶಿವಪಾಡಿ ದೇವಸ್ಥಾನಡು ನಡತೊಂದುಂಡು ಯಾಗ ಸಮಿತಿದ ಗುರ್ಕಾರ್ಯರು ಬೊಕ್ಕ ಶಾಸಕರು ರಘುಪತಿ ಭಟ್ ಪಂತೆರು. ಅತಿರುದ್ರಯಾಗ ಸಮಿತಿ ಗುರ್ಕಾರ್ಯರು ಬೊಕ್ಕ ಒಡಿಪುದ ಶಾಸಕರಾದ ಪುನಃ ರಘುಪತಿ ಭಟ್ ಮಣಿಪಾಲದ ಶಿವಪಾಡಿ ದೇವಸ್ಥಾನಡು ಸುದ್ದಿಗೋಷ್ಠಿ ಪಾತಿರುದು ಶಿವಪಾಡಿ ದೇವಸ್ಥಾನದ ಅಭಿವೃದ್ಧಿ ಟ್ರಸ್ಟ್ ಬೊಕ್ಕ ಅತಿರುದ್ರ ಮಹಾಯಾಗ ಸಮಿತಿದ ಒಟ್ಟು ಸೇರಿಕೆಡು ಫೆಬ್ರವರಿ 22 ಮಾರ್ಚ್ 5 ಮುಟ್ಟ ಜಿಲ್ಲೆಡು ಸುರುತ ಸರ್ತಿ ಅತಿರುದ್ರ ಮಹಾಯಾಗ ಶಿವಪಾಡಿ ದೇವಸ್ಥಾನಡು ನಡತೊಂದುಂಡು ಪಂಡಿರು. 121 ಜನ ಪುರೋಹಿತರನ್ನ ದುಂಬಾಳ್ತೆಡು ಕುಂಡೊಲೆಡು 16 ದಿನದ ಬುಡಂದೆ ಯಾಗ ನಡಪುಂಡು ಇಂದಕ್ಕಾದ ವೇದಿಕೆ ಯಾಗ ಮಂಟಪ ಕಟ್ಟದುಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ವಿಶೇಷ ವೇದಿಕೆಯನ್ನು ಕಟ್ಟದನೆಂದು ರಘುಪತಿ ಭಟ್ ಪಂಡಿರು. ದೇವಸ್ಥಾನ ಅಭಿವೃದ್ಧಿ ಟ್ರಸ್ಟ್ ಗುರ್ಕಾರ್ಯರು ಮಹೇಶ್ ಠಾಕೂರ್ ಪಾತಿರ್ದು ಯಾಗದ ಲೆಕ್ಕಡು ನಿಚ್ಚಲ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪುಂಡು. ಯಾಗಗೂ ಮಾಹೆ ವಿಶ್ವವಿದ್ಯಾನಿಲಯ ಬೊಕ್ಕ ಖಾಸಗಿ ದಕ್ಲಿಡ್ದು 7 ಎಕರೆ ಮುಟ್ಟ ಜಾಗೆ ಗಳಸೊಂದುಂಡು. ಸುಮಾರು 4 ಕೋಟಿ ರೂಪಾಯಿ ಖರ್ಚಿಡು ಅತಿರುದ್ರ ಮಹಾಯಾಗ ನಡಪುಣೊಂದು ಪಂಡಿರು. ಮುಕ್ತೇಸರರು ದಿನೇಶ್ ಪ್ರಭು, ಟ್ರಸ್ಟಿ ಸಂಜಯ್ ಪ್ರಭು, ಸಮಿತಿ ಪ್ರಧಾನ ಕಾರ್ಯಂತರು ಪ್ರಕಾಶ್ ಕುಕ್ಕೆಹಳ್ಳಿ, ಪಣೌದಾಧಿಕಾರಿ ಸತೀಶ್ ಪಾಟೀಲ್, ಸಂಘಟನಾ ಕಾರ್ಯಂತರು ಬಾಲಕೃಷ್ಣ ಎಸ್ ಮದ್ದೋಡಿ, ಸಾಂಸ್ಕೃತಿಕ ಕಾರ್ಯಂತರು ರತ್ನಾಕರ್ ಇಂದ್ರಾಳಿ, ಕಾರ್ಯಾಲಯ ಕಾರ್ಯಂತರು ಗೋಪಾಲಕೃಷ್ಣ ಪ್ರಭು ಸುದ್ದಿ ಕುಟುಡಿದ್ದರು. ಫೆಬ್ರವರಿ 22ನೇ ತಾರೀಕು ಹಿಡಿದು ಮಾರ್ಚ್ 5ನೇ ತಾರೀಕು ಮುಟ ಉಡುಪಿ ಜಿಲ್ಲೆಡೆ ಪ್ರಪ್ರಥಮ ಬಾರಿ ನಡಪುನಂಚಿತ್ತನ ಅತಿರುದ್ರ ಮಹಾಯಾಗ ನಡಪರೆ ಉಂಡು. ಸುಮಾರು 180 ಋತ್ವಿಜರು ಬತ್ತದು ಮೂಲೆ ವಾಸ್ತವ್ಯ ಎತ್ತದು ಯಾಗ ಸ್ತೋತ್ರ ಪಠಣ ರುದ್ರ ಮತ ನಡಪರೆ ಉಂಡು. ಸುಮಾರು 11 ಕುಂಡಡು ಒಂಜಿ ಮಹಾಕುಂಡ ಬೊಕ್ಕ 10 ಕುಂಡ ಈ ಕುಂಡಡು ದಿನನಿತ್ಯ ಯಾಗಲು ನಡತರು ಉಂಡು. 5ನೇ ತಾರೀಕಿಗೆ ಪೂರ್ಣಾಹುತಿನಿ ನಡಪರೆ ಉಂಡು. ಈ ಇಡೀ ಒಂಜಿ ಯಾಗದ ಒಂಜಿ ಮಾರ್ಗದರ್ಶನನಿ ನಮ್ಮ ಶೃಂಗೇರಿ ಪೀಠದ ಧರ್ಮಾಧಿಕಾರಿಯನ್ನ ವಾಗೀಶಾಸ್ತ್ರಿಯನ್ನ ಒಂಜಿ ನೇತೃತ್ವ ನಡತೊಂದುಂಡು. ಬೊಕ್ಕ ಇಡೀ ಋತುಜರು ಶೃಂಗೇರಿ ಪೀಠದ ಸ್ವಾಮಿಲ್ನ ಒಂಜಿ ಮಾರ್ಗದರ್ಶನ 4ನೇ ತಾರೀಕಿಗೆ ಸ್ವಾಮಿಲ್ ಸಿಂಡಿಕೇಟ್ ಸರ್ಕಲ್ದ ಅರಿನಿ ಸ್ವಾಗತ ಮಲ್ತದ ದೇವಸ್ಥಾನಗ ಅರಿನಿ ಮಲ್ಪರೆಗೆ ಒಂಜಿ ಶೋಭಾಯಾತ್ರೆದ ಮೂಲಕ ಅರಿನಿ ಸ್ವಾಗತ ಒಂಜಿ 5,000 ಜನ ಸೇರಿದು ಮಲ್ತೊಂದುಂಡು. 6ರ ನೇತೃತ್ವದೇ ಪೂರ್ಣಾಹುತಿ ಆದ ಶೃಂಗೇರಿ ಪೀಠದ ನೇತೃತ್ವದ ಪ್ರಥಮ ಬಾರಿಗೆ ಉಡುಪಿಡೊಂಜಿ ಅತಿರುದ್ರ ಮಹಾಯಾಗ ನಡತೊಂದುಂಡು. ಒಡಿಪು ಜಿಲ್ಲೆದ ಕಾಪು ತಾಲೂಕು ಬೆಳಪು ಗ್ರಾಮದ ಪಣಿಯೂರುಡು 1 ಕೋಟಿ ರೂಪಾಯಿ ಖರ್ಚಿಡು ಪಣಿಯೂರು ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ದೈವಸ್ಥಾನದ ಜೀರ್ಣೋದ್ಧಾರ ಮಲ್ತಿದರು. ಫೆಬ್ರವರಿ 22 ಮುಟ್ಟ ಶ್ರೀ ಬಬ್ಬುಸ್ವಾಮಿ ಬೊಕ್ಕ ಪರಿವಾರ ದೈವಲಿನ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಬೊಕ್ಕ ಸಿರಿ ಸಿಂಗಾರದ ನೇಮ ನಡಪೆರೆ ಉಂಡು. ಒಡಿಪು ಜಿಲ್ಲೆದ ಕಾಪು ತಾಲೂಕು ಬೆಳಪು ಗ್ರಾಮದ ಪಣಿಯೂರುಡು 1 ಕೋಟಿ ರೂಪಾಯಿ ಖರ್ಚಿಡು ಪಣಿಯೂರು ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಲೆಕ್ಕೊಡು ವೇದಮೂರ್ತಿ ಬೆಟ್ಟಿಗೆ ವೆಂಕಟರಾಜ ತಂತ್ರಿಲೆನ ದುಂಬಾಳ್ತಿಡು ಫೆಬ್ರವರಿ 22 ಮುಟ್ಟ ಶ್ರೀ ಬಬ್ಬುಸ್ವಾಮಿ ಬೊಕ್ಕ ಪರಿವಾರ ದೈವಲಿನ ಪೀರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಬೊಕ್ಕ ಸಿರಿ ಸಿಂಗಾರದ ನೇಮ ನಡಪೆರುಂಡು. 23 ಪ್ರಧಾನ ದೈವಲಿನ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪುಂಡು. ಬಯ್ಯಗ್ ಧಾರ್ಮಿಕ ಸಭೆಟ್ಟು ಕೆಮಾರ್ ಸಾಂದಿಪನಿ ಸಾಧನಾಶ್ರಮದ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಆಶೀರ್ವಚನ ಕೊರ್ಪೆರು. ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಗುರ್ಕಾರ್ಮೆಡ್ ಮಂತ್ರಿ ಕೋಟ ಶ್ರೀನಿವಾಸ ಪೂಜಾರಿ ಧಾರ್ಮಿಕ ಸಭೆ ಉದಿಪರ ಮಲ್ಪೇರು. ಎಂಆರ್ಜಿ ಗ್ರೂಪ್ ದ ಗುರ್ಕಾರ್ಯರು ಕೆ ಪ್ರಕಾಶ್ ಶೆಟ್ಟಿ ಬೊಕ್ಕ ಆಶಾ ಪ್ರಕಾಶ್ ಶೆಟ್ಟಿ ಸ್ವಾಗತ ಗೋಪುರ ಉದಿಪನ ಮಲ್ಪೇರು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಜನಪದ ವಿದ್ವಾಂಸರು ಬಣ್ಣಂಜೆ ಬಾಬು ಅಮೀನ್ ಪ್ರಧಾನ ಉಪನ್ಯಾಸ ಕೊರ್ಪೇರು. 24/7 ಗಂಟೆಗೂ ದೈವಲಿನ ಭಂಡಾರ ಏರ್ದು ನುಪ್ಪು ಪ್ರಸಾದ ಸೇವೆ 5 ಬೊಕ್ಕ ರಾತ್ರಿ 9 ಗಂಟೆಗೂ ಸಂಪ್ರದಾಯದ ದೊಂದಿ ಬುಲ್ಪುಡು ಬಬ್ಬುಸ್ವಾಮಿ ದೈವದ ನೇಮ ನಡೀರ್ಲು 2 ಗಂಟೆಗೂ ತನ್ನಿಮಾಣಿಗ ನೇಮ ಫೆಬ್ರವರಿ 25 ಕಾಂಡೆ 9 ಗಂಟೆಗೂ ಜುಮಾದಿ ಬಂಟ ನೇಮ ಬಯ್ಯ 4 ಗಂಟೆಗೂ ಗುಳಿಗ ದೈವದ ಕೋಲ ನಡಪರೆ ಉಂಡು. ಜುಮಾದಿ ಮತ್ತು ತನ್ನಿಮಾಣಿಗ ಹಾಗೂ ಗುಳಿಗನ ಕೂಡ ಗುಡಿಯನ್ನು ನಿರ್ಮಾಣ ಮಾಡಿದ್ದೇವೆ. ಪ್ರಾರಂಭ ಆಗಿದೆ. ಇವತ್ತು ನಮ್ಮ ನಾಗದೇವರಿಗೆ ಆಶ್ಲೇಷ ಬಲಿ ದರ್ಶನ ಮತ್ತು ಅನ್ನ ಸಂತರ್ಪಣೆ ನಾಳೆ 22 ತಾರೀಕಿನಂದು ಬೃಹತ್ ಆದಂಥ ಹೊರೆಕಾಣಿಕಾ ಮೆರವಣಿಗೆ ಕೂಡ ನಡೀಲಿಕ್ಕಿದೆ. 24 ತಾರೀಕಿಗೆ ನೇಮದ ಕಾರ್ಯಕ್ರಮ ಕೂಡ ನಡೀಲಿಕ್ಕಿದೆ. ಭಾಳ ಅನಾದಿ ಕಾಲದಲ್ಲಿ ಇಳಾಲ್
ದೀಪದ ಮೂಲಕ ಇಂದಿನ ಯುವ ಜನಾಂಗಕ್ಕೆ ಅದನ್ನು ತೋರಿಸಿಕೊಡಬೇಕು ಎಂಬ ಉದ್ದೇಶದಿಂದ ಬಹಳ ಸುಂದರವಾದ ಆಕರ್ಷಣೀಯವಾದಂಥ ಆ ನೇಮವನ್ನು ಕೂಡ ಇಲ್ಲಿ ನಾವು ಜರುಗಿಸಲಿಕ್ಕಿದ್ದೇವೆ. ಇಡೆಗೆ ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಇತೇ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.